ನಮಸ್ಕಾರ, ನಾನು ಅಶೋಕ್ ಪುರೇತರ ಮುಂಬೈದು ಜ್ಯೋತಿಷ್ಯರ ಒಟ್ಟು ವಾಸ್ತು. ನಮ್ಮ ತುಳುನಾಡದ ಮಾತೆರೆಗಳ ಒಂದು ಸಂತೋಷದ ಸಮಾಚಾರ ಸುದ್ದಿದಾನೆ ಪನ್ನಂಡ ಆ ಭಾರತ ದೇಶ ಪ್ರಪಂಚದ ಪಾಗಲೊಂದಿ ಅತ್ಯಂತ ಸುಂದರವಾಯಿನಂಚತ್ತು ನೀರು ಆ ಕನ್ನಡ ನಾಡು ಆ ಇಲ್ಲದ ದೇವರನ್ನ ಕೋಣೆ ಅಂಡ ಆ ದೇವರನ್ನ ಕೋಣೆದ ಪೀಠ ಓಪನ್ನಂಡ ನಮ್ಮ ತುಳುನಾಡು ಮಾತ ಮುಕ್ಕೋಟಿ ದೇವತೆల ನೆಲೆಯಾದ ಉಂತುದು ಪ್ರಪಂಚಕ್ಕೂ ಕೃಪಾದೃಷ್ಟಿ ಕೊಟ್ಟಿನ ಅತ್ಯಂತ ಪವಿತ್ರ ಮಣ್ಣು ನಾಡು ಉಂಡು ಪನ್ನಂಡ ನಮ್ಮ ತುಳುನಾಡು. ಇಡೀ ವಿಶ್ವಗೆ ನಮ್ಮ ತೋಜೋಡು ಪಂಪಿನ ಉದ್ದೇಶಡು ಶ್ರೀ ರಮೇಶ್ ಚಂದ್ರ ಆರ್ನ ಮನಸ್ಸಲ್ಲಿ ಮುಡಿದು ಬರ್ತಿನ ಕಲ್ಪನೆ ಆರ್ನ ಒಂದು ಮುತಾಲಿಕೆ ಐಲೇಸ ಮುಂದೇನು ಪ್ರಪಂಚಕ್ಕೆ ತೋಜೋಡು ನಮ್ಮ ನಾಡದ ವೈಭವನ ಸಂಸ್ಕೃತಿಯನ್ನು ತೋಜೋಡು ಪಂಪಿನ ಉದ್ದೇಶಡು ಮಸ್ತ್ ಮಲ್ಲ ಜನಗಳು ಈ ಕಾರ್ಯಕ್ರಮಕ್ಕೆ ಸೇರಿ ಬುಗ್ಗೆಲು ಕೊರ್ದು ನೆತ್ತ ಪ್ರಯತ್ನದ ಭಾಗಿಯಾದ ಒಂದು ಭಾರಿ ಸುಂದರವಾಯಿನ ಕಾರ್ಯಕ್ರಮ ಮುಗಿದರು. ಒಂದೇನು ಇರಂಗ್ ಬರ್ಪಿನ ಆಗಸ್ಟ್ 15ನೇ ತಾರೀಕಿದ ಬಯ್ಯಡು ಬುಕ್ ಮೈ ಶೋ ಮುಖಾಂತರವಾದ ಪ್ರಸ್ತುತ ಮತ್ತೊಂದು ಪ್ರಸಾರ ಇಂಚಿನ ವಾಯಿನತಿನ ಸುಂದರವಾಯಿನತಿನ ಕಾರ್ಯಕ್ರಮದ ಮತ್ತು ಭಾಗಿಲಾಟ ಆ ಭಗವಂತನ ಅನುಗ್ರಹ ಇಕ್ಲೆ ಮಾತೆರೆಗಳ ಇಪ್ಪಡು ಪಂಪಿನ ಪ್ರಾರ್ಥನೆ ಇಪ್ಪಡು ಇಕ್ಲ ಮಾತಾಡದ ವಿನಂತಿ.